ನಮಸ್ಕಾರ ಯಾನಿಕ್ಲ ಮೋಕೆದ ಮಲ್ಲಿಕಾಮಿನ್ ವೆಲ್ಕಮ್ ಟು ಮಲ್ಲಿಕಾಮಿನ್ ಬ್ಲಾಗ್ಸ್ ಚಾನಲ್ ಈಗ ದಾದ ಪಂಡ ಮೊಸರು ಕುಡಿಕೆ ಆವೊಂದುಂಡು ಸೊ ಆಯ್ತಾ ಪ್ರೋಗ್ರಾಮ್ ಪೂರ ಮಸ್ತ್ ನಡತೊಂದುಂಡು ಅವ್ನು ಪೂರ ಐತೆ ನಿಕ್ಲೆಗ್ ಪಾಡ್ವೆ ಲಾಸ್ಟ್ ರಾತ್ರಿ ದಾನಿನಿ ಕುಜಿಲ್ ದರ್ಪೆರೆಗುಂಡು ಅಲ್ಲಿ ರಡ್ಜನ ಮಂಗೆ ಅಂತ ಕೊಂಡ್ಲಲ್ಲರು ಹಾಯ್ ಬನ್ ಮಯೂರ್ ಹಾಯ್ ಬನ್ ಮಯೂರ್ ಹಾಯ್ ಹಾ ನಿಮ್ಮೆ ಮಯೂರ್ ಅವೇ ಅತಿಥಿ ಅಭ್ಯಾಗತರನ್ನ ಒಟ್ಟು ಸೇರಿಗಳು ದೀಪ ಪ್ರಜ್ವಲನ ಮುಖಾಂತರವಾದ ಅಧಿಕೃತವಾದ ಈ ಒಂದು ಉತ್ಸವ ಉದ್ಘಾಟನೆಯಾರಂದು ಗೋರಡತಿನ ಭಗವದ್ಭಕ್ತರು ಕ್ರೀಡಾಭಿಮಾನಿಗಳು ಅಂಜನೆ ಆದಿಶಕ್ತಿ ಸೇವಾ ಸಮಿತಿಯ ಸದಸ್ಯರು ಆದಿಶಕ್ತಿ ಮಹಿಳಾ ಮಂಡಲದ ಸದಸ್ಯರು ಅಂಜನೆ ಜಯ ಮಾರುತಿ ವ್ಯಾಯಾಮ ಶಾಲಾ ಸಂಘದ ಸದಸ್ಯರು ನೇಮಂತದ ಕ್ಷೇತ್ರದ ಒಟ್ಟಾರೆ ಬರಲಿಲ್ಲ ಪ್ರೀತಿಪೂರ್ವಕವಾದ ವಿನಂತಿ ಬಂದದಿಲ್ಲ ನನ್ನ ಕೆಲವೇ ಬರ್ತದು ದೀಪ ಪ್ರಜ್ವಲನದ ಮುಖಾಂತರ ಅತಿಥಿ ಅಭ್ಯಾಗತರದ್ದು ಈ ಒಂದು ಮೊಸರು ಕುಡಿಕೆ ಉತ್ಸವದ ಉದ್ಯುಕ್ತವಾದ ಚಾಲನೆ ನಡಬರಂಡು ಐದು ಬೊಕ್ಕ ಆಟೋಟ ಸ್ಪರ್ಧೆಗಳು ನಡಬರಂಡು ದಯವಂತದ್ದು ದೂರಡತ್ತಿನ ಸರ್ವ ಭಕ್ತರೆಲ್ಲ ಕ್ರೀಡಾಭಿಮಾನಿಗಳ ದೇವಸ್ಥಾನದ ಅಂಗನ ಬೆಲೆ ಬಂದರಿಗೆಲ್ಲ ಪ್ರೀತಿಪೂರ್ವಕವಾದ ವಿನಂತಿ ಬಂದಲ್ಲ. ಓಕೆ ನಿಶಾಂತನ ಈ ಸರಿದ ಡೆಕೋರೇಷನ್ ಪೂರ ಮಸ್ತ್ ಬರ್ಲಾತನದೆ ನೆಕ್ ಪೊಯ್ಸಲ ಒಂಜಿ ಎಡ್ಡೆ ಒಂಜಿ ಆಟೋಮೆಟಿಕ್ ಆದ್ ಮಲ್ತೀನಿ ಪೊಯ್ಸಲ ಜನಕ್ಲೆಗ್ ಮಸ್ತ್ ಖುಷಿ ಆತ್ ಬಡಗ ಬಲ್ಲದ ಮಸೋಡಿಕೆ ಗ್ರ್ಯಾಂಡ್ ಆತದ ಮಸ್ತ್ ದುಂಬಲ ಅವಂತು ನಾನು ಮಸ್ತ್ ಗ್ರ್ಯಾಂಡ್ ಆತದ ಈ ಸಲ ಐದುಲ ಬಾರಿ ಶೋಕ್ ಮಲ್ಪುಗ ಕಾನ್ಸೆಪ್ಟ್ ಇದು ಮಲ್ತೀನಿ ನಮ್ಮ ಖಾಲಿ ಸಪೋರ್ಟ್ ವರ್ಕ್ ಪೂರ ಮೇರ್ ನಮ್ಮ ಹರ್ಷಿತ್ ಮಡಿವಾಲ ಅಂತ ನಮ್ಮ ಫ್ರೆಂಡ್ ಹರ್ಷಿತ್ ಬಂದು ಪೂರ ಅರ್ಣನೆ 6:30 ಅರೆಗಳ ಮತ್ತೆ ಜವನರು ಪೂರ ಕಬಡ್ಡಿ ಮಾಡ್ತಾರೆ ರಾತ್ರಿ 3 ಗಂಟೆ 4 ಗಂಟೆ ಆಯ್ತಾನೆ ಗೋಡೆ ಪೂರ ಆನಾಗ ಇನ್ನೊಂದು ಕರದರ್ಪಣ ಕಾರ್ಯಕ್ರಮ ಉಂಟು ಇನಿ ಪುಲ್ಯ ಇರಲ್ಲ ಅವು ಎದುರು ಬೋರ್ಡ್ ಮಾತಾಡಲು ತುಲೆ ಓಕೆ ಮೂದಿ ಸ್ಟೆಪ್ ಕಟ್ಟದೇರಿ ಸರಿ 150 ಕರ ಒಂದೇ ಸೈಡ್ ಕಟ್ಟದೇರಿ ಐಟಮ್ಸ್ ಒಂದು ಕಮ್ಮಿ ಇಲ್ಲ 200 300 ಐಟಮ್ಸ್ ಉಂಟು ಟೋಟಲ್ ಏತ್ ಕಾಸ್ಟ್ ಹೋತನ್ ಟೋಟಲ್ ಏತ್ ಕಾಸ್ಟ್ ಆತನ್ 35 40 ಸಾವಿರ ಖಾಲಿ ತೆಕ್ಕಿ ಮುಲ್ತಾಡೆ ಖಾಲಿ ತೆಕ್ಕು 30 to 40,000 ಆತನ್ ಖಾಲಿ ಪೂಕೆ 15 ಸಾವಿರ ಕಟ್ಟು ಎಂತ ಆತನ್ ಡೆಕೋರೇಷನ್ ಸೂಪರ್ ಆತನ್ ಮಾತಾ ಬುದರ್ಕೆ ಅಂತ ಅರ್ಧ ವರದ ಮಕ್ಕಳಿಗೆ ನಮ್ಮ ಊರ್ದಲ್ಲ ಅಂಚೆ ನಾವು ಆತೆ ಪಕ್ಕದಾಲೈತು ಮಾತಾ ಜವನನೆಲ್ಲ ಪೂರ ಸಪೋರ್ಟ್ ಇತ್ತೆ ಮಲ್ ಓಕೆ ಥ್ಯಾಂಕ್ ಯು ಅಂಚನೆ ನನ್ನ ಚಾನೆಲ್ ನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಂದು ಮಲ್ಲಿಕಾ ಅಮೀನ್ ಯಸ್ ಮಲ್ಲಿಕಾ ಅಮೀನ್ ಥ್ಯಾಂಕ್ ಯು ಓಕೆ ನಿಕ್ಲೆ ತೋಜು ನಮ್ಮೂಲೊಂಜಿ ಬ್ಲೂ ಕಲರ್ ಸಿಂಟೆಕ್ಸ್ ಇಡೊಂದು ಪೂರ ಐಸ್ ಕ್ಯೂಬ್ ಇನಿ ರಾತ್ರಿ ನೀರ್ ರಟ್ಟಾರೆ ಕೋಲ್ಡ್ ನೀರ್ ರಟ್ಟಾರೆ ನಲಿಪುನಗ ತುಲೆ ಮಸ್ತುಂಡು ತೋಜ್ 1 2 3 4
ಓಕೆ ಗಾಯ್ಸ್, ಇನ್ನಿತ ವಿಡಿಯೋ ಇಡೆಗೆ ಎಂಡ್ ಮಲ್ತೊಂದಿಲ್ಲ. ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನೊಂದು ಮಾತರ್ಲ ಗಟ್ಟಿ ಜೆಪ್ಪುಲೆ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಸೊಲ್ ಮೇಲೆ ಮಾತೆರೆಗ್ಲ.